ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನಿನಿ ಓಲುಳ್ಳೆ ತುಲೆ ಗಾಯ್ಸ್. ಯಾನಿನಿ ಅಮ್ಮನಾಡೆ ಬರ್ತದೆ. ಯಾನು ಹಸ್ಬೆಂಡ್ ಜೋಕುಲು ಮತ್ತು ಬರ್ತದೆ ಇನಿ ದಾದ ಪಂಡ ಎಲ್ಲೆನ್ನ ದೊಡ್ಡಪ್ಪನ ಮಗನ ಬಾಲೆತ 1 ವರ್ಷ ಸೆಲೆಬ್ರೇಷನ್ ಹಾಗೆ ಎಲ್ಲೆಗೆ 1 ವರ್ಷ ಹಾಕೊಂಡು ಅಂಚ ಕೇಕ್ ಕಟ್ಟಿಂಗ್ ಮತ್ತು ಉಂಡು ಅಂಚ ಸೆಲೆಬ್ರೇಷನ್ ಉಂಡು ಕೋಳಿರು ಹಾಲಿಡ್ ಅಂಚ ಬೈತ ಎಂಕ್ಲ ಬಣ್ಣಗಿನಿ 4 ಗಂಟೆ ಆಯ್ತು ನಮ್ಮ ಇಡೆಗೆ ಇಲ್ಲ ಪುತ್ತೂರದ್ದು ಬಿದ್ದಾಡ್ನಾಗ 2:30 ಗಂಟೆ ಆತದು. ಇಲ್ಲದವರತ್ತ ಬೇಲೆ ಕುಂಟರ್ದದ್ದು ಇಲ್ಲು ಒರೆಸದು ಕಜಿಪ್ಪುಪುರ ಅದು ವನಸ್ಪುರ ಅದು ಬಿದ್ದಾಡ್ನಿ ಇನಿ ಅವತ್ತಂದೇ ದಕ್ಷಿಣ ಕನ್ನಡ ಜೋಕ್ಲೆಗಿಲ್ಲ ಶಾಲೆಗೆ ರಜೆ ಇನಿ ಬರ್ಸಾಗ ಬಟ್ ಬರ್ಸಾತಿ ಇಚ್ಚಾಡು ರಜೆ ಕೊರ್ನಗೆ ಪಲಂಚನಿ ಡಿಸಿ ಬರ್ಸನೆ ಇಪ್ಪುಜಿ ಸರಿ ಕಟ್ಟು ಗೈಸ್. ಐಟು ಕೋಡೆ ಶುಕ್ರವಾರ ಎಡ್ಡೆ ಬರ್ಸ ಕೋಡೆ ಮುರಣಿ ನೈಟ್ ಸುರಾಯಿ ನಾವು ಗುರುವಾರ ಶುಕ್ರವಾರ ಫುಲ್ ಬರ್ಸ ಅಂಚದು ಇನಿ ರಜೆ ಕೊರಿಯರು ಅಲ್ಲ ಇನಿ ಆತು ಬರ್ಸ ಇಜ್ಜಾನು ಮಲ್ಲ ಪುತ್ತೂರುಡು ಒಂಜಿ 2 ಗಂಟೆನ ಒಂಜಿ ಎಡ್ಡೆ ಬರ್ಸ ಬತ್ತಿಂಡು ಅಂಚ ನಾನು ಎಲ್ಲೇ 12 ಗಂಟೆಗೆ ಕೇಕ್ ಕಟ್ಟಿಂಗ್ ಉಂಟು ಅಂಚ ಎಲ್ಲಂಜಿ 10:30 ಆಗ ಮುಕ್ಕಳು ಎಂಗ್ಲೈತೆ ಪೋದಿತ್ತಾಡೆಗೆ ತಿರ್ತಿಲ್ಲಾಗ ದೊಡ್ಡಪ್ಪನ ಮಗನಾಡೆ ದೊಡ್ಡಪ್ಪನ ಇಲ್ಲಾಗ ಪೋದಿತ್ತ ಜಲ್ತ ಪಾತೆರ್ದು ಪೂರ ಬತ್ತ ಬಣ್ಣಗ ಅಮ್ಮನ ಮುಳು ಮೀನು ಕಚ್ಪು ಪೂರ ಆತಲು ಮಧ್ಯಾಹ್ನ ಮೀನು ಕಚ್ಪು ಮಂತೀರು ಫುಲ್ಲು ಮಣಂಗ್ ಎಟ್ಟಿ ಮತ್ತು ಮಿಕ್ಸೆಡ್ ಮೀನು ಸಾರು ಬುಕ್ಕೊಂಜಿ ಕರಿ ಮೀನು ಪಂಡತೊಂದು ಇನ್ನು ಮೊರೆತ್ತು ದೀರ್ತೀರ ಅದು ಕೋಡೆನೆ ಮಸಾಲಾಡು ಚಿಕನ್ ಪುಳಿ ಮುಂಚಿ ಮಂತೀರಮ್ಮ ಮತ್ತೆ ಮಂಚ ಒಣಸು ಆವಡತೆ ಜೋಕ್ಲು ಒಣಸು ಮಂತೊಂದುಲ್ಲೇರು ಗೈಸ್. ಏರ್ ಪೂರ ಈ ವಿಡಿಯೋನು ಫಸ್ಟ್ ಟೈಮ್ ತೂಪರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮನ್ಪ್ಲೆ ಒಂದು ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಗೈಸ್. ನನ್ನ ಒನಸ್ ಮಲ್ಪುಣೆಂಕ್ಲ ಗೈಸ್ ಒನಸ್ ಮಲ್ತದೆ ಅನ್ನಿಕ್ಳಿಗೆ ಬೊಕ್ಕ ತಿಕ್ಕುವೆ ಜನ ಎಲ್ಲ ಬೊಲ್ಪು ಮಲ್ಪನೆ ಎಲ್ಲ ಕಂಟಿನ್ಯೂ ಈ ವಿಡಿಯೋನು ಗೈಸ್. ಆರಶತ್ತುಲೆ ಹಾಯ್ ಬಾರ್ಡೇಗೆ ಪೋಪುಣೆಂಕ್ಲ ಆರ್ವಿನ್ನ ಮೆ ಬುಲ್ಪುಣೆನೆ ಶಂಭು ಲೇಟ್ ಅವು ಪಾಟ್ನಾಗ ಅಂತರ ವಾಮಿ ಗಾನೆ ಬಾರಿ ಬೇಜಾರದಾನೆ ನೀತಗು ಬೇಜಾರ ಪೂರ ಮಂಜಲ್ ದಾನೆ ಬಾಲೆದ ಬರ್ತ್ಡೇದ ಡೆಕೋರೇಷನ್ ಮಸ್ತ್ ಶೋಕಾತಿತ್ತನು ಗೈಸ್. ಮಸ್ತ್ ಪಂಡ ಭಾರಿ ಪೊರ್ಲಾದ ಅರೇಂಜ್ಮೆಂಟ್ ಮಲ್ತಿತ್ತೀರು ಮಸ್ತ್ ಶೋಕಾತಿತ್ತನು. ಮಾತ ಭಿನ್ನರೆಗ್ಲ ಅಂಚನೆ ಹಿರಿಯರೆಗ್ಲ ಜೋಕ್ಲೆಗ್ಲ ಮಾತನೆಲ್ಲ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದು ನಮ್ಮ ಸಂಪ್ರದಾಯ ಪ್ರಕಾರ ಈ ಕುಟುಂಬದ ಪರ್ವದ ಆಚರಣೆ ನಮ್ಮ ದೀಪ ಬೆಳಗಾಯಿಸುವ ಮೂಲಕ ಬಂತಂದಲ್ಲ ಬಾಲ್ಯದ ಅಪ್ಪನ ಅಮ್ಮೆನ ದೀಪಗಳು ಅಂಚನೆ ಐಕ್ಯ ಹಿರಿಯರಾಯನ ಬಾಲ್ಯದ ಅಜ್ಜಿನ ಮಾತ ಸಹಕಾರ ಮಾಡ್ತಿದ್ದಾರೆ ದೀಪಗಳು
ಇದೆ ಮಮ್ಮಿ ಕಾನ ಟೊಪ್ಪಿ ಇತ್ತು ಎಂಕ್ ವನಸ್ ಮಾತ ಆಂಡ್ ಎಂಕ್ಲ ಅಂಚ ಎಂಕ್ಲ ಪಿದ್ದಾಡಿಯ ಗೈಸ್ ಬೊಕ್ಕ ಎಂಕ್ ವನಸ್ತ ಮಾತ ವೀಡಿಯೋ ಮಲ್ತಿಜ್ಜಾನ್ ಚೂರು ಬ್ಯುಸಿಲ ಇತ್ತೆ ಕೈಟ್ ಮಾತ ಅವು ಉಂದೊಂದು ಇಪ್ಪುನಾಗ ಉದಸ್ಸಿನಾಂಡ್ ವೀಡಿಯೋ ಮಲ್ಪೆರೆ ಇತ್ತೇನು ಇಲ್ಲಾಗ್ ಪಿದಾಡ್ನಿ ನಾನು ಇಲ್ಲಾಗ್ ಪಿದಾಡ್ದು ಎಂಕ್ಲ ಗ್ಲಾಸ್ ಚೂರು ಜೆಪ್ಪೊಡು ಇಲ್ಲಾಲ್ ಇಲ್ಲಾಲ್ ಜೆತ್ತದು ಬೈಯಾಗ ಪುತ್ತೂರ್ಗ್ ಪಿದಾಡುವ ಗೈಸ್ ಗಾಯ್ಸ್ ಎಂಕ್ಲ ಇತ್ತೆ ರೀಚ್ ಆಯ್ನೆ ಆಯ್ತೆ ಇದಕ್ಕೆ ಎಂಕ್ ಮಧ್ಯಾಹ್ನದಕ್ಕೆ ಎಂಕ್ ವೀಡಿಯೋ ಮಲ್ಪೆರ ಆಯ್ಜಿ ಕೇಕ್ ಕಟ್ಟಿಂಗ್ ಪುರ ಅದು ಸೊ ವೀಡಿಯೋ ಮಲ್ಪೆರ ಆಯ್ಜಿ ಪಾತೆರಿಯರ ಮಾತ ಇತ್ತು ನಂಚ ಪಾತೆರ್ದು ಪುರಾಣ ಕೊಡ್ತಾನೆ ಗೈಸ್ ಇಲ್ಲಾಗ ಪೋದು 1 ಗಂಟೆ ಎತ್ತದು 4 ಗಂಟೆನ ಚಾಪಡ್ತು ಎಂಕ್ಲ ಬತ್ತ ಇತ್ತು ಪುತ್ತೂರಿಗೆ ಎತ್ತಿಯ ಗಾಯ್ಸ್ ಹೌದು ಗಾಯ್ಸ್ ಓಡೆ ಪೋನಾಗ ಖುಷಿ ಅನ್ ಇಲ್ಲಾಗ ಪೋಪುಣೇದು ನೀ ಬಣ್ಣಾಗ ಬೇಜಾರ ಎಲ್ಲ ರಜೆ ಇಜ್ಜು ಅನ್ಲ ಗೊತ್ತು ನಮ್ಗೆ ಮೆಸೇಜ್ ಬರೋತ್ತೆ ಬರ್ತಾ ಇರ್ತಾರೆ ಗೊತ್ತವಳು ಬಣ್ಣಾಗ ಅಂತ ಹೇಳ್ತಾರೆ ಸ್ಲೈನ್ ಅವರು ಸ್ಟ್ರೈಟ್ ಬರ್ತದಾರಲ್ಲಿ ಮಂಚಿ ಬರೋದು ಇಜ್ಜಾನ್ ನೆಕ್ಕು ತುಂಬು ಬರೋಂತ ಇದು ತಗೊಂಡು ಇಜ್ಜಂಡು ಮುಚ್ಚಿ ಮಗ ಸ್ಟ್ರೈಟ್ ಬರ್ತಾನೆ ಇಜ್ಜಂಡು ಅಂದ ಅಷ್ಟು ತೂಪನೆ ಅವನ ಅಬ್ಸರ್ವ್ ಮಾಡ್ತೀನಿ ಬಣ್ಣಾಗ ಚೂರು ಟೊಮೆಟೊ ಸಾರ್ಲ ಚಿಕನ್ ಸುಕ್ಕಲ್ಲ ಪತ್ತೊಂಡೆ ಕಲ್ಲ ಕಲಿ ಏನಿತ್ತ ಬೊಕ್ಕ ಇನಿ ಅಮ್ಮನಕ್ಲಿ ತರವಾಯ್ತು ಬಲಸುನೆಗೆ ಅಂಚ ಅಕ್ದಲ್ಲ ದೀತು ಜೀರೆ ಓಕೆ ಗಾಯ್ಸ್ ಬಣ್ಣಗಡ್ಡೆ ಬರ್ಸ ಪುತ್ತೂರುಡು ತಂಜನ್ ಗ್ಲಾಸ್ ಚಾಯ ಮುಲ್ಪರಿಯ ತರೆಬೇನೆ ಒಂದುಂಡು ಎಲ್ಲೆ ಜೋಕ್ಲಿ ಶಾಲೆಲ್ಲ ಉಂಡು ನಾನು ಇತ್ತೆ ಮದಿಮೆಗ್ಲ ದಿನ ಬತ್ತನತ ಇನಿ ಆಂಡೆ 19 ನಾನು ಆತೆ ಮಸ್ತ್ ದಿನ ಇಚ್ಚಿ 4 ವಾರ 5 ವಾರ ಆತೆ ಇಪ್ಪುನು ಗೈಸ್ ಅಂಚದು ವಾರ ವಾರ ವೀಡಿಯೋ ಮಾತ್ರ ಬಣ್ಣದು ಮಸ್ತ್ ಲೇಟ್ ಆಪುಂಡು ಅಂಡ ಏನು ಮೆಹಂದಿಗೆ ದುಂಬು ನೆನು ಪೂರ ಫಿನಿಶ್ ಮಂತ್ ಕಡ್ಪುಡುಪೆ ಎಡಿಟ್ ಮನ್ಪೆಲ್ಲೈತೆ ಪುರ್ಸೋತಿಜ್ಜಿ ವಾರ ವಾರ ಒಡೆಗಾಡ್ಲ ಪೋಯರ್ ಇಪ್ಪುಂಡು ಅಂಚದು ನನ್ನ ಬಿಜಿ ಪೋ ಮದಿಮೆದ ಪೂರ ಗಡಿ ಬಿಡಿ ಡುಪ್ಪು ಬಾ ಬೊಕ ಪನ್ಪುನು ಐತೆ ಆಯ್ ಬತ್ತಿಜೇದ ಮೆಗ್ಗೆಲ ಬರೋಡಾತೆ ಆಯ್ ನೆಕ್ಸ್ಟ್ ಮಂತ್ ಬರ್ಪೆ 14 ಬಗ್ ಅಂಚಾದಿ ಪುನಃ ನಾ ಮಾಡೆ ಮುಟ್ಟ ಒಂಚೂರು ಪುಡೇರೋಡ ಹಾಪುಂಡು ಆಯ್ ಬತ್ತಿ ಒಕ್ಕಲ ಒಂಚೂರು ಸಮಾಧಾನ ಹಾಪುಂಡು ಅಂಡ ಇಲ್ಲಲ್ ಪೂರ ಬೊಕ ಪೊಪ್ಪಲ ಇಜ್ಜೇರತ ಅಂಚಾದು ಚೂರು ಅಮ್ಮಗ ಟೆನ್ಷನ್ ಜಾಸ್ತಿ ಹಾಪುಂಡು ಅಂಚಾದು ಒಂಚೂರು ಸೇರ್ನು ಪೋತು ಪಾಪ ಅರು ಒರ್ತಿಯತ ಅಂಚಾದು ಉಳ್ಳೇರು ಅಂಡ ಒಂಜಿ ಟೆನ್ಷನ್ ಅಂದು ಇಪ್ಪುಂಡದ ಅಕ್ಲೆಗ್ಲ ಒಂಜಿ ಮದಿ ಮೇರ್ಕಣ್ಣಾಗ ನಮ್ಮಲ್ಲ ಒಂಚೂರು ಪೋದು ಕೂಡೋಡತ ಸೇರುಡು ಅಂಚ ಮಾತ ಗೈಸ್ ಸಾರಿ ಮಾತ ಕೊರ್ತೆ ನಾನು ಪೊಳ್ಳಿಯರೆ ಮುಳು ಪುತ್ತೂರುಡೆ ವರ್ಕ್ಗಳ ಕೊರ್ತೆ ಅಂಚನೆ ಅವು ಮಾತ ನೆಕ್ಸ್ಟ್ ಏನು ವೀಡಿಯೋಡು ಪಾಡುವೆ ಈ ವಿಡಿಯೋನು ಇಂಚನೆ ತೂಲೇ ಇಂಚನೆ ಸಪೋರ್ಟ್ ಕೊರ್ಲೆಂಕ ಆಯ್ನಾತು ಫಸ್ಟ್ ಟೈಮ್ ತೂಪನಾಗ ಸಬ್ಸ್ಕ್ರೈಬ್ ಮಾಡ್ಲೆ ಗೈಸ್ ಓಕೆ ನಿತ್ತ ವಿಡಿಯೋ ಈತೆ ಗೈಸ್ ಇಂಥ ವಿಡಿಯೋ ಇಷ್ಟ ಅಂದೇನು ಇಷ್ಟ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಗಾಯ್ಸ್ ಬಾಯ್